दाद अवस्थे irna के भी गाली बकीला का अपन बोला मरले की डरू नानु ना मैं वो पोये थे पोई तू कहता लग का पोई दादा पे तू का अन बच्चों ने कुड़ा कुल्ले रे वरा पंडा मुल पंचपुरा आपुजी दाला आपुजी मुल चकिंग बोर्चिंद ఈరోజు చేతి వేయిపోవాలి పోయే ಮುಸುಂಡು ತಿಡಿಕೆನೆ ಅಂಚ ಮೊಬೈಲ್ ತೆಲ್ತದು ಒತ್ತುನದ ಅದನ ಸಮಥಿಂಗ್ ಸಮಥಿಂಗ್ ಅಂದ ಅರ್ಥ ಇನ್ನ ಸಾಮಾನು ಮುಗ್ಗೇರಿ ಜಿ ಎಪ್ಪತ್ತು ಸಾಮಾನಿಜ್ಜಿ ಸಾಮಾನಿಜ್ಜಿ ಏರು ಏರಂದು ಪನ್ಪುಜೇರು ನಿಗ್ಲೇಬುರ ಯಾನೇರು ಈ ಅರ್ಧ ಹಂಗೆ ಅವು ಇಡೀ ಹಂಗೆ ಇದು ಕಾಲ ಹಂಗೆ ಕಜಿ ಪತ್ತ ಏನ ಮಂಡೆ ಏನ ಬೊಕ್ಕ ಕೋಡೆ ನಾನು ವೈಪನೆ ಹುಲ್ಲುವೇನ ಅವಳು ಮಿಂಚಿ పోయింది ಮೂಲೆಡ್ಡೆ ಅಪ್ಪನ ಕೆಬಿಗೆ ಗಾಳಿ పోయారు ಬಜ್ಜೆ ಬಜ್ಜೆ ಆಗಿಯತ ಏಕಡ ಬಜ್ಜೆ ಆಗಿ ಬುಡು ಬುಡು ಯಾನ್ ಬಿಡ್ತಿಜಿ ಯಾನ್ ದೊಂಕು ತೂ ಅಂದೆ ದೊಂಕುದೀನಿ ಆಡು ಹೊಲ ತಿಕೋನಡ ಸೀದಾ ಬುಡು ದೋಡು ಓಲಿಯ ಗಂಟೆಗೆನ್ನು ಅಲೇ ಮಿತ್ತು పోయిನಿ ಬೆಲ್ಲ ಬಾಡೋಡ್ಚಿ ನಮ್ಮ ನೆಟ್ಟೆ పోయి ಏ ಬರ್ಪು ಜಾನ ಆಣು ಆಯೆ ತೂಕ ತೂಕ ನವ పోయి ತೂಕ ದಾದಾ ಅಪ್ಪನ ತೂಕ ಬಲಂಬೆ ಓ ಬಲಂಬೆ ಓ ಅಲ್ಲಿ ಅಲ್ಲಿ ಬಾರ್ಬರ್ಪಿನ ಸೀನ್ ತುಲಿ ಅಲ್ಲಿ ಅಲ್ಲಿ ಎನ್ನಲಿ ಬೂರ್ದಲಕೊಂದು ಬತ್ತೆ ಸೊಂಟ ಪೊಲಿದಿತ್ತು ಇತ್ತ ಪೊಲಿದಿಜಿನಲ್ಲ ಓಯ್ ಬರುವೆ ಸಿದಾಂಡಲ ದದೆ ತುಚ್ಚಿನ ನಾಯಿ ಸೀದಾ ಕೊಂಡ ಮಂಡೆ ವೆಚ್ಚದ ಬೇಲೆ ಅನ್ನೋಲ್ಲ ನಾಯಿ ಬರುವೆ ಇಲ್ಲಡಿ ನಾಯಿ ತುಚ್ಚಿನ ಬಿಡಿ ಅವು ಮೂಸೊಂದು ಇಂಚ ನಾಯಿ ಏತುದಿರೋದಿಲ್ಲ ಬರ್ಪುಡು ಐಕೆ ಆತ ನಾಯಿ ಆಂಡಲ ಅವು ನರಮಣಿ ಹತ್ತು ಈ ನಾಯಿ ಆಂಡಲ ಅವು ನರಮಣಿ ಈ ನಾಯಿ ಆಂಡಲ ಅವು ನರಮಣಿ ಹತ್ತ ನಾಯಿ ಅದು ಈ ನಾಯಿ ಅಲ್ಲ ನಾವು ನರಮಣಿ ಹತ್ತ ಕೈ ಈ ನಾಯಿ ಅಲ್ಲ ನಾವು ನರಮಣಿ ಹತ್ತ ಕೂಡ ಕೈ ಇಂಚ ಮಲ್ಪುವಾರು ಬಾರಿಯಿಂದ ಹತ್ತಾರೆ ಇರಿಜಿನಲ್ಲ ಏನ ನಾಯಿ ಪನ್ಪಾರು ಸಾದಿಜ್ಜಿ ಗುಂಡಿ ಪಂಡಾರು ಇತ್ತದಾನೆ ಬರ್ಪುನು ಇತ್ತ ಯಾನ್ ಬತ್ತದ ಮೂಲು ಸಾದಿಗೆ ಎತ್ತಿ ಬೊಕ್ಕ ಬೇಗ ಬರೊಂದುಲ್ಲೆ ಗುಂಡಿ ಪಂಡಾರು ಅಭ್ಯಾಸದ ಅದೆತ್ತ ಯಬ್ಬ ಎಂಕು ಇಂಚಪುರ ಎತ್ತರಡು ಉಂತೆಡ ఒక రాత్రి అవే దాపిని అవే డ్రీమ్ బూరు ఒక అంచెని ಏನೊಂದು ಬ್ಯಾಡ್ ಹ್ಯಾಬಿಟ್ ಅವು ಗುಂಡಿದುಲೆ ಗುಂಡಿ ಮೇಲ್ಯ ಗುಂಡಿ ಅದು ಗುಂಡಿ ಇದು ಬಂಡಿ ಇರ್ನ ಬೋರಿ ಎಡ್ಡೆ ಮೇಂಡಿ ನನಕೊನ್ನದು ಬರಿಲೆ ನನ ಬರಿಲೆ ಅಲ್ಲಿ ಪೆಟ್ರೋಲ್ ಕಜಾವ ಅಂದೆ ಅದೇ ಪೆಟ್ರೋಲ್ ಕಜಾವ ನನ್ನ ಪೋದು ಬರಿಪುನ ಅರ್ಕಂಜಿ ಬೇಂಡು ಸಾಧಾರಣ ಸೈಕಲ್ ಅಲೇ ಉಪ್ಪೊಲಿಗೆ ದಿರ ವರ್ಷ ಹೋಗ್ಕೊಂಡು ಕೊಯ್ಕನ ಗಟ್ಟಿ ಮಾಡ್ಕೋಣ ಉಪ್ಪೊಲಿಗೆದ ಮುರಾಣಿ ದಿಜ್ಜಿ ತೆಕ್ಕಿದ ಬೊಕ್ಕ ಕುಕ್ಕುದ ಇರತ್ತ ಬೆಲಕ್ಕ ಇರತ್ತ ಇತ್ತಾನೆ ಎತ್ತ ತಿಂದಿದ್ದು ಬಡಿ ನನಗೆ ಉಪ್ಪೊಲಿಗೆ ಮಾಡ್ತಿದ್ದೀರ ಏರ್ತಿದ್ದೀರ ನಂಜರೆ ಮುಕ್ಕಾಲಾರ್ನ ಪಾಲದ ಕೆತ್ತಗ ಇಡದ ಬರ್ಪು ಜರ್ಬಕಿರ್ ಕೆತ್ತೆಗೆ ಅಲ್ಲಿ ಹತ್ತು ಕೆತ್ತೆ ಪತಂಬರ್ಪರ ಆಟಿದ ಮಸೆಗೆ ಇರ್ದಾದ ಆರು ಎಡ್ಡೆಡು ಬನ್ನತ್ತಾರು ಮುಕ್ಕಾಲ್ ದಕಿನಿ
ಯಾನ್ ಮುರಡಿ ಗೋಲಿದಿರತ್ತ ಗಟ್ಟಿ ಮಲ್ಪಕಂದು ಗೋಲಿದಿರ ಕೊನೋದು ದೀನ್ ಅಡೆಗೆ ನಿಂಗೊಂದಿತ್ತು ಟೇಬಲ್ಡು ಬೊಕ್ಕ ಅಕ್ಕುಲೆ ಟೇಬಲ್ ಕ್ಲೀನ್ ಮಲ್ಪನ ದಕ್ಕಿನಿ ಆಯ್ಕಿತ ಮುಕ್ಕಾಲು ದಕ್ಕು ನಕುಲು ನೇ ಯಾನಿತ ಪೆಲ ತಿರಕೋ ಇಪ್ಪೆನೆ ಕೊಟ್ಟಿಗೆ ಅಲ್ಪರೆ ಬುರ್ಚಿ ಬುರಾಂದನೆ ಗಟ್ಟಿ ಆತದೆ ಕರಾದಿಜಿನ ಅಲ್ಲ ಇಂಚಿನ ಹಿತಶತ್ರುಲು ಇಪ್ಪುಡು ಲೈಫುಡು ಬಾರಿ ದುಂಬತ್ತು ನಾನು ಪೂರ ತಪ್ಪಾಯ ಮಾಡೋದು ಏನು ಇರ್ಬೇಕು ಈ ದಾನೆ ಈ ನಮ್ಮ ತಪ್ಪಾತ ನಾನು ಹೆಂಗೆ ಮರಲಿ ಜಿನಲ್ಲ ಮೇರೆ ಚಾಂಡಲ ಡೈಲಾಗ್ ಹಾಕೊಂಡು ಫೋನ್ ತಿಪ್ಪೇರು ಎಡ್ಡ ಕಾಮಿಡಿ ಡೈಲಾಗ್ ಆತ ನಿಕ್ಲೆಗ್ಲ ಕೇನ್ಪಾಗಪ್ಪ ನಾನು ಕ್ಯಾಮರಾ ಆನ್ ಮಲ್ಪುನು ಕ್ಯಾಮರಾ ಆನ್ ಮಲ್ತಾನಾಗ ಅರ್ನ ಡೈಲಾಗ್ ಬೇತೇನೆ ಹಾಕೊಂಡು ಅರೆ ಹೊರ ಪಂಡಿನ ಏಯ್ ಚುಚ್ಚು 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 ಅವು ಪಿರ್ಚು ಈ ರೀತಿನೇ ಗಾಡ್ ಫಾದರ್ ಉಲ್ಲೇರಂದು ಗೊತ್ತುಂಡು ಅಂಚ ಇಜಿ ನಮ್ಮೇನು ದೀಪರೆ ಮೆಂಬೆ ಅಂಬೆ ಅಪ್ಪಚ್ಚ ಆತಾಯನ ಅಂಚ ಕ್ಯಾಮರಾ ಆನ್ ಮಲ್ತಾನಾಗ ಅರೆಗೆ ಅರ್ನ ದುಂಬು ಬಂದಿನ ಡೈಲಾಗ್ ನೆನಪೇ ಉಪ್ಪೇರೆ ಇಜ್ಜಿ ಅವೇನು ಕುಡೋರು ರಿಪೀಟ್ ಮಲ್ಪುಜಿ ರೈಕ್ ಬನ್ನಿ ನಾನು ಹೆಂಗೆ ಮರ್ಲು ಅರ್ನ ಕಾಮಿಡಿ ಅಂದು ಐಕೆ ನೀನು 24 hour ಕ್ಯಾಮ್ ಆನೇ ದಿಯೋಡು ರಾಗ ಅಪ್ಪ ಗೊತ್ತಾ ಪುಣ್ಣಿಕ್ಲೆ ಅರ್ನ ಏತು ಮಾತ ಕಪಿ ಚೇಷ್ಟೆ ಉಂಡು ಏತು ಮಾತ ಡೈಲಾಗ್ ಉಂಡು ನಿಕುಲು ಜಸ್ಟ್ ಒಂಜಿ 20% ಮಾತ್ರ ಕೇಂದಾರು ಕೆಲವು ಹಾರರ್ ಇಪ್ಪುಂಡು ದಾದ ಹುಗಿ ಎಂಕ್ಲೇರು ಎದುರು ಬಲ್ತೆ ಸಿಂದೆ ಅಲ್ಪ ಸಾದಿ ಡುಲ್ಲೆ ಐಕೆಂಕಲ್ ಮೂಲಂಚ ಅಡ್ಡೋಡು ದೆಂಗದು ಗುಲ್ದ ದಾದ ಮಲ್ಪೆ ತೂಕ ಅಂದು ಬರ್ಪೇನಾತ್ ಇಲ್ಲದಕ್ಲೆ ನಾಡೊಂದು ಬರ್ಪೇನಾತ್ ದಾದ ಎದುರು ಪಂಡು ಸಂಕೋಲು ಉಂಡಾತ ಆಯ್ಗ ಒಂಚೂರ ಅಲ್ಲ ಕ್ಯಾರು ಉಂಡು ಇಲ್ಲದಕ್ಕ ಸೀದಾ ಪೋತೀನಿ ಯಾನ್ ಬರುವೆ ಎಂದು ನೆಂತಿನ ಎಂಚುಂಡು ಗಾಡಿ ಎಂಕಲ್ನ ಎಂಕಲ್ನ ಕಂಪೌಂಡ ಕೈತಲ್ಲ ಉಂತಿಬೋಕ ಎಂಕಲ್ನ ನೀವು ಎಂಚುಂಡು ನಮಕೊಂದು ಆವಂಬೆ ಇಂದು ಇಂದು ವೇಗನಾರ್ ಗೊತ್ತು ನೆಂಕ್ ನಮಕೊಂದುವೇ ಆವ ನಿಂಚಿನಾನೆ ನಮಕ್ ನಮ್ಮ ಮುಜೇ ಜನತ್ ಚಿಕ್ಕಿನ ಕುಲ್ಲ ಬರ್ಪುನಾತ್ ಮಲ್ಲ ಅವಡು ఒక ನಮ್ಮ ಓಡೆಲ್ಲ ನಮ್ಮನೆ ತಿರ್ಗೆರೆ ಪೋಪನ ಎಂಚ ಎಂಚುಂಡು ಇಂದುವೇ ಎಂಕಲ್ಲ ಸೋಕುಂಡು ಸೋಕುಂಡು ಸೇಕೊಂಡೆ ಬೊಕ್ಕ ಇಂದಟ್ಟು ಮೂಜಿ ಸೀಟ್ ಉಂಟು ಎದುರು ರೆಡ್ ಸೀಟ್ ಒರಿ ಡ್ರೈವರ್ ಕುಲ್ಲುನ ಕೈತಲೊಂಜಿ ಏರಾಂಡ ಕುಲ್ಲುನ ಡ್ರೈವರ್ನ ಬೋಡೆ ದಿಜ್ಜಿನ ಡ್ರೈವರ್ನ ಏರಾಂಡಲ ಬೊಕ್ಕ ಪಿರೋಡು ಜೋಕ್ಲೆಗ್ ಜೋಕುಲ್ ಪಿರೌಡೆ ಪಲ ಮುಗಿನ ಜೋಕುಲ್ ನೊಟ್ಟಿಗೆ ಒಂಜಿ ನಾಯಿ ಪುಚ್ಚೆಟ್ಟು ನಾವು ಕುಲ್ಲರ ಪಿರೌಡು ಅಂಚ ಬೊಕ್ಕ ಇಂದು ಮಿರಾರ್ ನಮ್ಮ ಪಿರೌಡೆ ಎಲ್ಲ ಬರ್ಪೇರ ಅಂದ ಎಕ್ಕಲ್ಲರ ಬೊಕ್ಕ ಇಂದೊಂದು ನಟ ಇಂಚ ಒಂತದು ಸೆಲ್ಫಿ ದೆಪ್ಪುರಾಂಡ ಹೌ ಇದು ನಾನು ಇಂಚ ಒಂತದು ಒಂದು ಇಂಚ ಸೆಲ್ಫಿ ದೆಪ್ಪುನಾಂಡ ಇಂಚ ಮಟ ಕೊರ್ರೆ ಪೋಸ್ ಕೊರ್ರೆ ಅಂಚ ಕಾರ್ ಬರ್ಪ ಹಿಡ್ದು ಟ್ರಾಯಲ್ ತೂಪಿನಿ ಅಂಕುಲು ಇಂಚ ಅಂದು ಎಂಕುಲು ಕಾರ್ ದೆತ್ತನೆ ಇಂಚ ನಾಪಂದು ಅಲೆ ಬೆಲ್ಲದುಲೆ ಒಂಜಿ ಪೈ ಬೆಲ್ಲು ಮಾಡ್ವೆ ಬೆಲ್ಲು ಮಾಡ್ವೆ ಬೆಲ್ಲ ಎಡ್ಡ ಸೈಯೋ ಬೆಲ್ಲದುಲೆ ಪಲ್ಲಿ ನಿಂಗೆ ತೋಜು అవులై పొదుగులుతుండు ఇప్పుడు మేలు అంత ఆయనకి సన్నీళ్ళు జవులై పొదుగులుతుండు సి ఇర్న లుంగిడ మోనెచ్చు నన్న సి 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 అబ్బా ಬಚ್ಚಿದ ಒಣಗ್ಲಿ ಗುಡ್ಡೆ ಪೋದು ಬತ್ತ ಬಚ್ಚಿ ಸ್ವೆಟ್ ಆತ ಉರ್ದುದ ತಿಂಟ ಅದೆಡ್ಡ ಒಂಜಿ ಬಚ್ಚುಂಡು ಆಂಡಲ ಉರ್ದುದ ತಿಂದಿನ ಉಜ ನಾನು ಕಂಡೆ ನೀರು ಕೊನೋಡ ನೀರು ಬಂಡೆ ಕೊಡ್ಚಿಂದು ಸೈಕಲ್ ಹಿಡಿದು ಕಲ್ಪನ ಕೊಟ್ಟಿಗೆ ಇಪ್ಪಡೈತೆ ಉರ್ದುದನ ಏಪ ಆಪುನ ಮಲ್ಲೇಜ ಐಜಿನ ಮಲ್ಲೇಜ ಮಲ್ತಿನ ತಾರದಟ್ಟೆ ಬಾಳ ಯಾನಕ ಒಬ್ಬರಲ್ಲ ಆಪುನ ಓವೇನು ತಪ್ಪು ತಾದರ್ಜೆ ಜಾಗುಂದು ಎಕಡ ಪಂಡಿನಿ ಬೇತನಾರ ಎಕಡ ಪನ್ ಅಂತೀರು ನನಗೆ ಏ ಪಾಯರ್ನ ಮಲ್ಲಜ್ಜಿ ತಾರ್ದಟ್ಟೆ ಜಾಗ ಉಂಡತ ಇತ್ತ ಕೂಡ ಒಂಜಿ ಡೈಲಾಗ್ ಅದು ಎಂಗ್ಲೆ ಕನಕಟ್ಟು ನೆಂಬೆ ರೆಡ್ಡೆ ಡೈಲಾಗ್ ಹಾಕುವೇರು ಅಂತ ಇಡೀ ದಿನ ಕ್ಯಾಮರಾ ಆನ್ ಮಲ್ಪೇರೆ ಎಂಗಳು ಕ್ಯಾಮರಾ ಆನ್ ಮಲ್ಪನಾಗರ್ನ ಡೈಲಾಗ್ ಐತಿ ನಕ್ಕೆ ಅದೇ ಹೋಗ್ಕೊಂಡು ಎಂಗಳಿಗೆ ಕನಕಟ್ಟುಂಡ ಇಡೀ ದಿನ ಕ್ಯಾಮರಾ ಆನ್ ದಿಯಾರೆ ಎಡ್ಡೆ ಡೈಲಾಗ್ ಹಾಕುವಾರು
ಅಂಚೆನಾದ ಬೊಕ್ಕದಾನೆ ಮರಕುನು ಕವಿಸಾವು ಬಾತೇರೆ ಜಂಕೊಳ ವೇತನೆ ಬಾತೇರನ್ನು ಬೀರ ರಿಪೀಟ್ ಹಾಕುದು ಅಲ್ಲಂಬೆ ಸಿಂಬಾಗ ಒಂಚೂರು ಪಾಡು ಚಿಕನ್ ಸೂಪುಲ ಒಂಚೂರು ರೈಸ್ಲ ಹಾಂ ಒಂಚೂರು ನೀರ್ಲ ಪಾಡು ಪಾಡು ಪೆಡಿಗಿರಿತ್ತೆ ಕರಾದಿಪ್ಪು ನನ್ನದಾದ ನಿಕ್ಲೆದು ನನ್ನದಾದ ನಿಕ್ಲೆ ಮುಲ್ತು ಕಿಚನ್ ಹೊಡ್ದು ಪೋಲೆ ಮೂಂಕತ್ತು ಬೇತೆ ಪಾಟಲ್ ನೋದ ತಾಗಲೆಗೆ ಇನ್ನ ಇಂಚ ರೆಡ್ ಜನ ತಾಗಲೆಗೆ ಎನ್ನ ಬರ್ಚಿ ಎನ್ನ ಬರ್ಚಿ ಎನ್ನ ಬರ್ಚಿ ಎನ್ನ ಬರ್ಚಿ ಎನ್ನ ಬರ್ಚಿ ಎನ್ನ ಬರ್ಚಿ ಕೊಲ್ಪು ಇಂಕ ಕೊಲ್ಪು ಎನ್ನ ಕೊಲ್ಪು ಹೋತುಚಿ ಎನ್ನ ಕೊಲ್ಪುನೆ ಇದೆ ಬಡಿದೆ ಬೋಟನ ಕೊಲ್ಪುನೆ ಗಂಟೆ 10 ಕಾಲಾಂಡು ಮೂಲ್ತುಲೆ 10 ಕಾಲೆಕ್ ಅಲ್ಪ ಇಡೇಟ್ ತಿಂಡಿ ಉಂಡು ಅಲ್ಲ ಇಡೇಟ್ ತಿಂಡಿ ಉಂಡಲ್ಲ ಚಾಕು ತಿಂಡಿ ಹೋದ ಬದುಕಲು 10 ಗಂಟೆದ ಚಾಕು ತಿಂಡಿ ಹೋದ ಇನಿ ಚಾ ಬುಡ್ಚಿ ಕಸಾಯ ಮುರಣಿ ಮಲ್ತದಿನ ಮುರಣಿ ಪೊಡಿ ಇತ್ತಿ ನಾವು ಅವು ಪೊಡಿ ಮುಗಿಂಡು ಕೂಡ ಮಲ್ತದ ಅವಡು ಮುರಣಿ 4 ದಿನ ಆಡು ಮುಗಿದು ಐದು ಬಾದಾಮ್ ಬಾದಾಮ್ ಮಿಲ್ಕ್ಶೇಕಾವಾ ಒಂಜಾರೆ ಪ್ಯಾಕೆಟ್ ಉಂಡು ಬಾದಾಮ್ ಅಂದೆ ಸುಳ್ಳು ಬಂತು ಒಂಜಾರೆ ಪ್ಯಾಕೆಟ್ ಉಂಡು ನಿಕ್ಲೆ ದಿನವಲ್ಲ ಕಾಂಡ ಒಂಜಿ ಪಾಡ್ನು ತಿನ್ಪು ಜಾರತ ಕೂಡ ಮುಂದೆ ಅಪ್ಪಿಟ್ಲ ಉಂಡು ನಿಕ್ಲೆ ಮಿಲ್ಕ್ಶೇಕ್ ಆವಾ ಪಂಡ ಮಿಲ್ಕ್ಶೇಕ್ ಆವಾ ನೆಟ್ಟಿ ಇತ್ತು ನೆಟ್ಟು ಅರ್ಧ ಉಂಡು ನೆಟ್ಟು ಫುಲ್ ಉಂಡು ಬೊಗ ನಿಗುಲಂಚಿನ ಪೊಕ್ಕಡ ಮುಂದೆ ಎನ್ನದಾರ ಅವೇ ಪಂಡತ ಬಿಗ್ ಬಜಾರ್ಗೆ ಪೋಂಡ ಎಂಕ್ಲೆ ವರ್ಷಗೆ ರಡೇ ಸಲ ಬಿಗ್ ಬಜಾರ್ ಪೋಂಡ ಯಾವ ಡ್ರೈ ಫ್ರೂಟ್ಸ್ ಪೂರ ರಡೇ ಸಲ ಪೋಂಡ ಯಾವ ಕಂಟಿನ ಬೊಕ್ಕ ಈ ಹಾರ್ಪಿಕ್ ಸಾಬೂನ್ ಸರ್ಪು ಪೂರ ವರ್ಷ 3 ಸಲ ಪೋಂಡ ಯಾವ ಕಂಚನ ಉಪ್ಪುಂಡ ಪಂಡ ನಮಕ್ ಲಾಭ ಪಂಡ ನಿಕಲದಾದೆ ನಿಕಲ ಮುಗಿವಿಜ್ಜ ಮೇಲ ದಾಲ ಕಮ್ಮಿಜ್ಜಕ್ಲೆ ಮೇಲಾಗಲ್ಲ ಆಯ್ತಲ್ಲ ಪುರ್ಕಟ್ಲಕ ಮಲ್ಪುನು ಎಲ್ಲಿಪ್ರ ಗಿಡ ಇಡೇಕ್ ಪೋಂದಿತ್ತೆ ನಾಡೊಡೆಂಕುಲು ಒಯ್ಕಂದು ಪನೋಡ ಒಯ್ಕಂದು ಪನೋಡ ಕೆರೆಕ್ತದೆ ಎಪ್ಪುಡು ಫೈನಲಿ ಬಾದಾಮ್ ಮಿಲ್ಕ್ ಶೇಕ್ ಮಲ್ಪುನಂದು ಮೂಲು ಬಾದಾಮ್ ನೆಟ್ಟಿ ಎತ್ತುಂಡು ಇಂಕೆ ಲೆಕ್ಕ ಎಜ್ಜಿ 25 ಉಂಡ ಜಾಸ್ತಿ ಉಂಡ ಜಾಸ್ತಿ ಉಂಡು ಇಂದೇನು ಬೆಚ್ಚ ನೀರು ಪಾಡಿತ್ತು ಬೆಚ್ಚ ಮಸ್ತ್ ಬೆಚ್ಚ ನೀರು ಪುಗೆ ಪೋಂದುಂಡು ಏನಂದೆ ಮುಂಗುದು ಕೊಡಿಕು ಮೈತೇನೆ ನಕಬೆ ನೇನೇನು ದೊಂಬುಡು ಪಾಡೋಲ್ಯ ಬಾದಾಮ್ನು ದಾನಿರೆ ಆತ್ಲಂದ ಹಾಕಣ ನುಪ್ಪುಡು ತೆಚ್ಚ ಕಜಿ ಪಾತಡ ಲಕ್ಕಮ ಫ್ರಿಜ್ಜಿ ಕೊಟ್ಟು ಹೊಡ್ಚಿ ಅರೆಗೆ ನೀರು ಕೊರ್ನಿ ಕಸ ಇನ್ನು ಮಲ್ಪೆ ಉಂತ್ಲೆ ಬೊಡ್ಚಿಮೆ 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 ಅಪ್ಪಂಡ ಇಲ್ಲಿ ಪಗೆ ಇತ್ತು ನೋಡಿ 2 ಮಾತೆರೆಗ್ಲ ಅವೇನು ಕೊರಡ ಅಂಡ ಎನ್ನ ಓಮವು ಮುಂಚಿ ತಿನ್ಪುನಟು ಫಸ್ಟ್ ಏದ ನಾನಮ್ಮೆ ನಿಕ್ಕು ಪೊಪ್ಪಡಾತು ಪಗೆನಾ ಮಗ
ಮೂಲಂತೆ ಅರಿನ ದೊಂಬುಡು ಪಾಡ್ದೆ ಇಂದು ಪೋಯ್ ತಿಂಗೋಲ್ ಕನೆ ದಿನ ರೀ ಪೋಯ್ ತಿಂಗೋಲ್ ಅತ್ತ ಅಂದ್ ಪೋಯ್ ತಿಂಗೋಲನೆ ಏಪನ ಗೊತ್ತುಜಿಂದು ಒಂದು ಗುಗ್ಗುರ ಆತನು ಇಂದು ಒಂದು ಅರಿ ಇಡ್ಲಿ ದಾರಿ ಎದುರು ಬಳಂತೆ ಪನ್ಪ ಇಂದುಂಡು ಸುಮಾರು ಸಲ ಇಡ್ಲಿ ದೋಸೆ ಆಪ ಮಂತೆ ಆಂಡಲ ಮುಗ್ಗಿ ಒಂದಿಚ್ಚಿ ಹೊರ ಮುಗ್ಗಿ ಆಡನ್ ಪೂರ ಅದಕ್ಕೆ ಇಂದು ಪಲಾವ್ ದಾರಿ ಸೋನಾ ಮಸೂರಿ ಇಂದೇ ತಾತಜಿ ಆಂಡಲಂದೇನಲ್ಲ ದೀದು ಬುಡ್ನಿ ದೊಂಬು ಪೋದು ಅಂತ ನೀರಲ್ಲಿ ಬತ್ತನ್ ಸೂರ್ಯ ಮೋಡದ ಅಡ್ಡಡುಂಟು ಆಂಡ ಚಾವಕ್ಕನ ಕಸಾಯ ಬಾದಾಮ್ ಬೇರೆ ರೆಡಿ ಅಲ್ಲ ಹೋಯ್ತ ಪೆಪ್ಪಿ ಅವು ಬೊಗ್ಗಿದ ಅಪ್ಪು ಜೆಚ್ಚೆ ಇಜ್ಜತೆ ಪೆತ್ತ ಅನ್ನು ಮೂಲ್ ಬಾವು ಬಾವು ಮಾಡ್ತೀನಿ ಮೂಲ್ ಬಹು ಬಹು ಪನ್ಪುನದ ಪೆಪ್ಪಿ ದಾನೆ ಬರದೆ ಜುಂಬೋಡು ದಾದ ಅವಸ್ಥೆ ಇರ್ನ ಆತು ಬಂಗ ಅದ್ಲ ದೆಪ್ಪೋಡಿ ಆ ಸಿಂಬಡವನ್ಲೆ ಅದೇ ಅದು ಆಯ ಉಗುರು 5 ನಿಮಿಷ ಎಲ್ಲ ಬರ್ಚೆ ಇದು ಬರ್ತುಂಡು ದೆಪ್ಪರೆ ಚೋಲಿ ಎಂಬ ಇಂದು ಎನ್ನ ಕುಕ್ಕಿಂಗ್ ಚಾನಲ್ DAB ಪನ್ಪುನಾರ್ ಒಂಜಿ ಕಮೆಂಟ್ ಬರ್ದಿತ್ತಾರೆ ಮಸ್ತ್ ಖುಷಿಲಾಂಡು ತೆಲಿಕೆಲ್ಲ ಬತ್ತುಂಡು ದಾದ ಪಂಡ ನುಂಗೆಲ್ ಕಂತೀತೇರಿಗೆ ಎಂಚ ಸಾರು ಮಲ್ಪುನಪ್ಪ ನೆನ್ನೊಂದಿತ್ತೇರಿಗೆ ಆತ ನಗರ್ನ ಮಾಮಿ ಪಂಡರಿಗೆ ರಶ್ಮಿ ಮಲ್ದಲ ತೂಲ ಬಂದು ಆತ ನಗರ್ನ ಗಂಡನಿಗೆ ಎಂಡರಿಗೆ ರಶ್ಮಿ ನಾವು ಯೂಟ್ಯೂಬ್ ದಂಡರಿಗೆ ಅಂಚ ಮನೆ ಮನೆಯಲ್ಲೂ ರಶ್ಮಿ ನಿಂಕ್ ಖುಷಿಲಾಂಡ್ಂಜಿ ಯೂಟ್ಯೂಬ್ ತೂಪುನು ಮರ್ಮಲಾಡಲ ಮಾಮಿಗ್ಲ ಎನ್ನ ಕುದರ್ ಗೊತ್ತುಂಡು ಎನ್ನ ರೆಸಿಪಿ ಹಿರಿಯಕ್ಲೆಗ್ಲ ಇಷ್ಟ ಆಪುಂಡತ್ತ ಕುಲ್ಲ ರಶ್ಮಿ ಮಲ್ದಲ ತೂಲ ಅನ್ಕೊಂಡೇರ ಮಸ್ತ್ ಖುಷಿ ಆಂಡು ಅಂಚ ಯಾನವೇನು ಸ್ಕ್ರೀನ್ ಶಾಟ್ ಇರ್ತದೆ ಎನ್ನ ಅಂದ್ರೆ ಸ್ಟೇಟಸ್ ಬರ್ದಿತ್ತೆ ಕುಕಿಂಗ್ ಚಾನಲ್ ಇಡ್ಲ ಈ ಮುರಾಡಿ ಕಲಿ ಮಲ್ತಿತ್ತು ಹೋಮ್ ಮೇಡ್ ಕಲಿಂದು ಐಕ್ಲ 2 ಜನ ಕಲಿ ಮಲ್ತ ಎಡ್ಡ ರಿಸಲ್ಟ್ ಥ್ಯಾಂಕ್ ಯು ಮಾಡ್ರಿ ಹಿಂಗೆ ಮಸ್ತ್ ಪೂರ ಟ್ರೈ ಮಲ್ತದು ಹಿಂಗೆ ಫೀಡ್ಬ್ಯಾಕ್ ಕೊರ್ನಾಗ ಮಸ್ತ್ ಖುಷಿ ಆಪು ಈಗ ನನ್ನದು ಬಾದಾಮ್ದ ಮಿಲ್ಕ್ ಶೇಕ್ದ ವಿಡಿಯೋ ಮಲ್ಪುಜಿ ನೀಂದ ವಾರಕ್ಕೆ ಅಂದಾಗ ಎತ್ಕಲರ ಶುರು ಮಾಡ್ತೀನಿ ನೀಂದ ಪುಚ್ಚೆ ಹೆಂಚಿನ ಕೋಡೆತ್ತ ಬಂಗುಡೆ ಇದಾಯ್ತು ಮೀನು ಎಲ್ಲಿ ಏನ ಬಂದ ಭೂತಾಯಿ ಎಲ್ಲಿ ಮಲ್ಲ ಮುತ್ತೆ ಎಲ್ಲಿ ಭೂತಾಯಿ ಡೆಟಾಲಿಜ್ಜ ಕಿಲೋ ಕಿಲೋ ಅದನ್ನು ಬೋಡ ಅದು ಮಲ್ಲ ಮುತ್ತೆ ಅದು ಎಲ್ಲಿ ಯಾತ್ರಿ ಬಾರಿ ಕಂಪಿ ರೋಜಿ ನಿಕ್ಲೆ ಒಜಿಜಿ ಲಜ್ಜ ನಿಕ್ಲೆಗ್ಗಲ ಮಾತ್ರ ಅಮ್ಮಾಗಿಜ್ಜ ಏತುಂಡು ಏತುಂಡು ಆಜು ಆಜು ಅಮ್ಮತ್ತೆ ನಿಕ್ಲೆಗ್ ಓ ನೋ ನಿಕ್ಲೇದಾದ ಕೋಲ್ಡ ಅದು ಬೆಚ್ಚನೆ ಬರ್ಬಾರ ಬೆಚ್ಚ ಬೆಚ್ಚ ಬಾದಾಮ್ ಮಿಲ್ಕ್ ಶೇಕ್ ಒಂತೆ ಬೈಯಾಗಿ ಪಾಡ ಅದೇ ಅವ ಬೈಯಾಗೊಂದೆ ಹೋಲ್ಡ್ ಅವ ಇದಾದ ಓರಿಗೆರೆ ಗೊಂಜಿ ಗ್ಲಾಸ್ ಅದಕ್ಕೆಲ್ಲ ಕೋಲ್ಡ್ ಬರೋದು ಸೂಪರ್ ಆಗಿ ಒಂತೆ ಬೈಯಾಗಿ ಪಡೈಕೆ ಬನ್ನಿ ಜಾಸ್ತಿ ಮಲ್ಪಲಿ ಜಾಸ್ತಿ ಮಂದಿ ಜನ ದೇ ದಾದಾ ಹೆಲ್ದಿ ಡ್ರಿಂಕ್ ಬಾದಾಮ್ ಯಾನ ಖಾಲಿ ಇದು ಬರಗಣತಿ ಇದು ಅಂದು ಎಕ್ಕಡ ದಿಂಚಿ ಪನೊಂದುಲ್ಲ ಮೇಲೆ ಅನ್ನ ಅಂದ
ಯಾನ್ ಕೊಕ್ಕಡಿ ಚಿಪ್ಸ್ ದರ್ಪ ನೀರು ಮೇಲೆ ಪೊಕ್ಕಡೆ ಕಾರಣ ಕಾಲಿ ಮಾಡ್ಕೊ ಎಂತವಲ್ಲ ನಾನು ಮತ್ತೆ ಹಾಕಿದ್ರೆ ಕಾಲಿ ಮೀನಿ ಬರ್ಪಾನ ದಾದ ಬೊಕ್ಕಲ್ಲ ಇಲ್ಲ ಕಲಿ ಮಲ್ಪ ಅಂದ್ರೆ ಸರ್ ನುವಾನ್ಸ್ಗಾರ ಉಪ್ಪಾಡ ಮೇರೇಜ್ ಬೇಗ 5 ಗಂಟೆಗೆ ಜೆಪ್ಪುವೆರು ಇರ್ ಜೆಪ್ಪುನಾ ಜೆಪ್ಪುನು ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಕಾಂಡಿಡ್ದು ಏಪ ಸ್ಟಾಪ್ ಮಾಡ್ತೀನಿ ಮೀನ್ದು ತನ್ನಗನ ಅದಕ್ಕೆ ಸ್ಟಾಪ್ ಮಾಡ್ತೀನ ಕಂಟಿನ್ಯೂ ಮಂದಿಜಿ ಅಂಚಿತ್ತೆ ಮಂತದಲ್ಲ ಒಂಜಿ ಇನ್ಸಿಡೆನ್ಸ್ ಲಾಂಡ್ ನಮ್ಮ ಕೈತಾಂಡ್ ಸೊ ಐತೆ ಅಯ್ಯ ಇಂಬೇರಂಜಿ ಇನಿ ಎಲ್ಲ ಯಜಮಾನ್ರನ ಹುಟ್ಟಿನ ದಿನ ಆರು ಲ್ಯಾಂಡ್ ಆಯ್ನ ದಿನ ಅರ್ಥಗೆ ಎಲ್ಲದ ದಿನ ಅತ್ತಗೆ ಲ್ಯಾಂಡ್ ಆಯ್ನ ದಿನ ಅಂಚನೆ ಎನ್ನಂಜಿ ಹಾಫ್ ಬೆಟರ್ ಗಿಂಚಿನ ಎಂಚಿನ ಯಾನಂಜಿ ಪನೊಂದಿತ್ತಾರೆ ಗಿಂಚಿನ ನೆಂಚಿನ ನೆನಪರ್ಪಜಿ ಅಂಚ ಇವ ವರ್ಡ್ ಪನೊಂದಿತ್ತಾನ ದಾದಾ ಅಂಚ ಕೊಟ್ಟಿಗೆ ಮನ್ಪುಗ ಅಂದ್ ಎಕಡು ಹೆಚ್ಚಿನ ಕೊಟ್ಟಿಗೆ ಮನ್ಪೆ ನಿಕ್ಲೆ ಗೊತ್ತು ಎಕಡೆ ಮುಕ್ಕಾಲ್ ದಕ್ಕಿ ಯಜಮಾನ್ರು ಕೊಟ್ಟಿಗೆ ಆಯ್ಬೊಕ್ಕತ್ತ ಕೊಟ್ಟಿಗೆ ರೆಡಿ ಆಯ್ಬೊಕ್ಕತ್ತ ಮಲ್ಲೆಜ್ಜಿ ತಾರ್ದಟ್ಟೆ ಉಂಡು ಗೊಬ್ಬರ ಕಾಪುಂಡು ಇರೆ ಅಂದು ಇತ್ತೆ ಮುಲ ಅರಿಲ ಉರ್ದುಲ ಪಾರ್ದೆ ಆಂಡ ಕೊಟ್ಟಿಗೆ ದಿರ ಈತ ತೆಪ್ಪುಂಡು ದಾದ ಮಲ್ಪರು ತೋಡು ಕೊನೋದು ಒರಿ ದಿನ ಇರೇನು ಕೊನೋದು ತಾರ್ದಟ್ಟೆ ದಕ್ಕದೇದು ಇತ್ತೆ ತಾರ್ದಟ್ಟೆದು ಬಾಕಿಲ್ಲ ಪಾರ್ದಟ್ಟು ತಾರ್ದಟ್ಟೆಡು ಮುಲ್ ಪೆಜ್ಜಾದ ಇತ್ತೆ ಒನಸಿಗೆ ಮಧ್ಯಾಹ್ನ ಬೂತಾಯಿ ಫ್ರೈ ಮಲ್ತದು ಮುಗಿತ್ತೇನ ಡೇಜಾನ್ ಬೂತಾಯಿ ಐಕೆ ದೀಪನ ಬೊರ್ಚಿಂದು ಅಂಚೆ ಇತ್ತ ಚಟ್ನಿ ನುಂಗೆಲ್ಲ ಚಟ್ನಿ ಕಡೆ ಕಾಂದುಲ್ಲ ಇಟ್ಟಿದ ಪುಡಿತ ಮೂಲನ ದಕ್ಕದಿತ್ತೇರು ಅವನ್ ತೀರಾ ಕಮ್ಮಿ ಆಂಡು ಬಣ್ಣಕ್ಕೆ ಅವೇನೈತೆ ಪೆಜ್ಜಿದು ಕಂದೇರು ತಾರ್ದ ಕಟ್ಟೆ ಬಂಡ ಸೈಡ್ ಹಿಡ್ದಿತ್ತೇರು ದಕ್ಕದಿಜ್ಜನ ಐಕ್ ಬೊಕ್ಕ ಗಲೀಜಿಲ ದಾಲ ಪೋಪುಜಿ ಕುಂಟೆತ್ತೆ ಕೊಟ್ಟಿಗೆಟ್ಟೆರುಂಡು ಸುರುಕು ಚಟ್ನಿ ಕಡೆದು ಒನಸ್ ಮನ್ಪುಗ ಆಪ್ತರಕ್ಷಕ ಮೂವಿ ಅವನು ಇದಾನೆ ಮೂವಿ ದಿತ್ತೀನಿ ಮಹಾಭಾರತದ ಟೈಮ್ ಆತಿಜಿ ಮಹಾಭಾರತ ಏನು ಮಾಡ್ತೇಗ ಗಂಟೆ ಏಳು ನಲ್ಪಾಪುನ ಆತ್ರೆ 7:40 ಗಂಟೆ ನಿಕುಲ್ದಾದ ಅಲ್ಪುನು ಇರ್ತದ ಮದ್ಮೆ ಬಿದ್ದಾರ್ದಾರೆ ವೈಟ್ ಬನಿ ಅನ್ಬುರ ಬಾರ್ದಾರು ಚಟ್ನಿ ಹೋಯ್ತಾ ಎಟ್ಟಿದಡಿತನ ಬಂಗುಡೆನ ಬಲ್ಲೆ ಆಡ್ತಾನ ನುಂಗೆಲ್ದ ಹೆಂಗೋಸು ನಾನು ಖಾಲಿ ಚಟ್ನಿ ಬರ್ತೇನೆ ಒಂದು ಹೋಯ್ತ ಅಂತ ಎಟ್ಟಿದಡಿತಾವ ಹೋಯ್ತ ಚಟ್ನಿ ಪೂರ ಫ್ರೆಶ್ ಮಲ್ಲ ಮ್ಯೂಸಿಕ್ ಗೊತ್ತಿಲ್ಲ ಗೊತ್ತೇನು ಬಲ್ಯಾರ್ ಪಾಪಿನ ಕಡ್ಲೆ ಬಲ್ಲೆ ಅರ್ತಿದ್ದು ಮುರಾಜಿಜಿ ಕಡ್ಲೆ ತಿಂದು ಗ್ಯಾಸ್ ಆಗ್ತದೆ ಗ್ಯಾಸ್ ಹತ್ತು ಅನ್ನ ಮುಕ್ಕಾಲು ಕಡ್ಲೆ ಬಲ್ಯಾರ್ ಮಲ್ಪೆರ ಬಲ್ಯಾರ್ ಕಂದ ನಲ್ಲ ಮಲ್ತುದು ಜೈಕ್ ದಾದ ದಿನ ಟೈಮ್ ಹಂಚಿ ಕಜಿಕ್ ಮಲ್ಪೋಡ ರಗಡ ಮಲ್ಪೆ ಎಕಡವು ಕಡ್ಲೆ ಎಕಡಂದು ತಿಂದೆ ಎಕಡೆ ನಾನು ತಿಂದೆ ಮಲ್ಪೋಡ್ಸಲ್ಲ ಬಂಜಿ ಬೈಗಳು ಕೊರಂಟೋಡು ಕೊರಂಟ್ ಇದು ಈರುಳ್ಳಿ ದಾಯ ನಡುಟು ಫ್ರೈ ಮಲ್ಪ ಪಂಡ ಇನ್ನೊಂದು ಟ್ರಿಕ್ಸ್ ಎನ್ನ ಚಟ್ನಿ ಮಲ್ಪುನ ನುಂಗೆಲ್ ಪೂರ ಸೈಡ್ ಹಿಡಿದೀತೆ ಇಮೆಂಜಿ ದಾದೆ ನುಂಗೆಲ್ ನಟ್ಟು ಹೋಟೆಲ್ ದಂಚ ಮಲ್ಪೊಡು ಅವು ರೆಸಿಪಿ ಚಾನಲ್ಗೂ ಮಲ್ಪೊಡು ಹೋಟೆಲ್ಗೆ ಮಲ್ಪೊಡು ರೆಸಿಪಿ ಚಾನಲ್ಗೆ ಮಲ್ಪೊಡು ನೆಕ್ಸ್ಟ್
ಅವು ಯಾನು ಹೆಚ್ಚಿದವಳು ಮಲ್ಪೇರು ಎಂಕಲ್ಲ ಕುಕ್ಕು ನಮ್ಮ ಹೊಟ್ಟೆದ ಕುಕ್ಕು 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 ಗೊಗ್ಗು ಒಂಜಿ ಸ್ಪೂನ್ ಬಾಟ್ರೆ ಈ ಬೆಳಕಾರಿ ಬರ ಸ್ವಲ್ಪ ಚಟ್ನಿ ಎಂಜ ಪಂಡೆ ಅಂದ್ರೆ ಎಂಜನ ಪಂದೆ ಎಂಕೊಂಜಿನಿ ಕಮೆ ಎಂಕ್ ಫ್ಯಾನ್ ಕಂದೇರು ಸೆಕೆಕ್ ಆಡೊಂಜಿ ಫ್ಯಾನ್ ದೀಪುಜೆ ಬೊಕ್ಕುಲು ಕುರೆಕ್ಕುಲು ಕರೆಂಟ್ ಬಿಲ್ ಬರ್ತದೆ ದಾದ ಪಂಡ ಎಂಕು ಈ ಒಂಜಿ ಕಮೆಂಟ್ ಬೈದು ನನ್ನ ಪುದರ್ ದಾದ ನೆನಪು ಬರ್ಪುಜಿ ಆರ್ ಕಮೆಂಟ್ ಮಲ್ತೇರು ಈನೋ ಪರ್ಲೆ ನೈಕ್ ಎಮ್ ಥ್ಯಾಂಕ್ಸ್ ಎಂಗ್ ನೆನಪಿಜ್ಜಾಣದು ಪಂಡೆ ಗ್ಯಾಸ್ಟಿಕ್ ಈನೋ ಪರ್ಲೆ ಪಂಡೆಕ್ ಮೈ ಪ್ರೆಷರ್ ಪಂಡೇರು ಕುಡೊಂಜಿ ಪಂಡೇರು ಹ್ಯಾಪಿ ಸಂಸಾರದ ಗುಟ್ಟುದಾದ ನೈಸ್ ಕ್ವೆಶ್ಚನ್ ಎಂಗೆ ನೇರು ದುಂಬು ಕೇಂದೆರ ಏರ್ಲ ಕೇಂದಿಜೆರ ನೆನಪಿಜ್ಜಿ ಕೇಂದಿಪ್ಪೇರು ಬಟ್ ಯಾರಿಗೆ ರಿಪ್ಲೈ ಕೊಡ್ತಿದ್ದೆ ಐತ ಬಗ್ಗೆ ವಿಡಿಯೋ ಮಲ್ಪು ಅಂತ ಪಂಡೆ ಇನಿತಿತ್ತ ವಿಡಿಯೋ ಲೆನ್ಸಿ ಆತಂಡು ಎನ್ನ ಹ್ಯಾಪಿ ಸಂಸಾರದ ಗುಟ್ಟಿ ಅಂತ ಪನ್ಪೆದ ಅದಂದು ಮಸ್ತ್ ಜನಕ್ಕೂ ಕ್ಯೂರಿಯಾಸಿಟಿ ಇಪ್ಪು ಬೊಕ ಕೆಲವರಿಗೆ ಹ್ಯಾಪಿ ಸಂಸಾರ ಅಂತ ತೂದೆ ಒಂಥರ ಬಗ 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 ಅಪ್ಪ ಮಲ್ಪ ಇಪ್ಪಡು ಅವಕ್ಯಾನ ಕೋಡೆದ ಬ್ಲಾಗ್ ಪಂತೇನು ದಾದ ಪಂಡ ಒಯ್ಕ್ ನಾವು ಆನ್ಸರ್ ಕೊರ್ರೆ ಬಲ್ಲಿ ನಮ್ಮ ಆನ್ಸರ್ ಕೊಂಡ ನಮ್ಮ ಲಕ್ಕಲ್ಲಕ್ಕನೆ ಆಪ ಬಂದು ಸೊ ಅವೇನು ಬುಡ್ಕ ಅಂಚ ಅವೇನು ಪಂಪೇನು ಓಕೆ ನುಂಗೆ ಚಟ್ನಿ ತೆಡೆ ಮಂಡ್ರೆಗೆ ಬುಡ್ಲವು ದಾದ ಕಂಚಿಡ್ಬೋದು ಲಕ್ಲೆ ಎಡೆ ಮಂಡ್ರೆ ಉಡ್ಲು ಎಂಚಿನದು ದಾಯ ಪಾಡ್ ನಿಂಚತ್ತು ಅವು ನೀರುಳ್ಳಿ ಎಟ್ಟಿಂಗ ದೆಪ್ಪುಡು ಇಂಚತ್ತ ಅವೇ ಅಂಚತ್ತಿಯೊಬ್ಬ ಬಜ ಬಜ ನೋಡಿ ಇದಕ್ಕೆ ಈ ಚಟ್ನಿದ್ದ ನೀರುಂಟಲ್ಲ ಇದಕ್ಕೆ ಈಗ ಉಪ್ಪು ಹಾಕ್ಬೇಕು ನೋಡಿ ಈಗ ಉಪ್ಪು ಹಾಕಿ ಅದು ಗಂಜಿಗೆ ಇಪ್ಪಿದರೆ ಭಾರಿ ಟೇಸ್ಟ್ ಆಗ್ತದೆ ಚಾನಲ್ ಮಾಡ್ಕೊಳ್ಳಿ ಇದು ನೋಡಿ ಈಗ ಹೀಗೆ ಮಾಡ್ಬೇಕು ಇದು ಮಿಕ್ಸರ್ ಎಲ್ಲ ಕ್ಲೀನ್ ಕುಕ್ಕರ್ ಅಲ್ಲಿ ಈಗ ಆಡಿಸ್ಬೇಕು ಆಡಿಸಿ ನೋಡು ಬೀಳಿಸಿ ನೋಡು ಉರುಳಿ ಹೋಗದು ಮುಂಜಿನ ಇದು ಈಗ ಗಂಜಿಗೆ ಮೈಪಿಬೇಕು ಗಂಜಿಗೆ ಮೈಪಿ ಮಿಕ್ಸಿ ಕಲಿಯಮ್ಮ ಚಟ್ನಿ ಇಲ್ಲ ಕಡಿ ಮಾಡ್ತಾರೆ ಡ್ರೈ ಅವಡು ಕೈತೆ ಕಡೆ ತೊಡು ಛೇ ಯಾರೇ ಪೊತ್ತು ನಾನು ತೆಗೆದಿರ್ತೇನೆ ಪೊತ್ತುದು ಒಪ್ಪುನೇ ಬಟ್ ಆಯ್ತಾ ನೀರುಳ್ಳಿ ಆಯ್ತಾ ನೀರುಳ್ಳಿ ಅವಳ ಕೊಡು ಗಂಧ ಕೊರಪೇರು ಇದೇ ಚಟ್ನಿದಿಲ್ಲ ಪುರೇ ಬೊಡೆದಿಗೆ ಇಂಚಲ ಬ್ಲೇಮ್ ಮಾಡ್ತಾರೆ ಬಲ್ಲಿ ಯಾನು ಮೋಕೆಡವು ಚೂರು ಪಾಡ್ನಿ ಬೆಚ್ಚಾಪು ನನ್ನ ಕಂಡ ನಿಜಾರನ ಕೈಕ್ ಬಂದು ಆರೈಕ್ ಮುಕ್ಕಲ್ ಲಕ್ಕೀರು ಗಂಧ ಬೆಚ್ಚ ಗೊತ್ತೇರಿ ಬೆಚ್ಚ ಬೆಚ್ಚ ಅದೇ ತುಂಬಾ ಒಳ್ಳೆದಾಗಿ ಈಗ 2 ಬಟ್ಟಲು ಊಟ ಮಾಡಬೇಕು ಅಲ್ಲಿ ಚಟ್ನಿ ಇಲ್ಲ 2 ಬಟ್ಟಲೆಗೆ ಊಟ ಮಾಡ್ತೀರಾ ಒನಸ್ಪುರ ಅಣ್ಣ ನಾ ಬೇಲೆ ಉಂಡು ಕೊಟ್ಟಿಗೆ ಎಟ್ಟೆರುಂಡು ಮೂಲು ಕೊಟ್ಟಿಗೆ ದೀತೆ ಪೋಯಿನ ವರ್ಷ ಲಾಕ್ಡೌನ್ ಉಡ್ಲಿ ನಾನು ಕೊಟ್ಟಿಗೆ ಮಂತಿದ್ದೆ ಇತ್ತ ರೆಸಿಪಿ ಪಾಡ್ದೆ ಆ ಬ್ಲಾಗ್ಡತ್ತು ಖಾಲಿ ಕೊಟ್ಟಿಗೆ ದನೆ ಪಾಡ್ದೆ ತೂವನ್ನ ತುಯರಿಸ್ಟ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ವೆ ತೂಲೆ ಅತ್ತಂಡ ರೆಸಿಪಿ ಚಾನಲ್ ಇದು ಬರ್ಪುಂಡು ಬಟ್ ನೆಕ್ಸ್ಟ್ ವೀಕ್ಡು ಇನ್ನು ಸೋಮವಾರನಾ ಈ ವಾರಡು ಬರು ಬೊಕೆದಾದ ಪಂಡ ಆರ್ಟ್ ಆ್ಯಂಡ್ ಕ್ರಾಫ್ಟ್ ವಿತ್ ಅಂಕಿತಾ ಪನ್ಪ್ರ ಒಂಜಿ ಕಮೆಂಟ್ ಬಾರ್ದೇರು ಯಾರನ್ನ ಕಮೆಂಟಿಗೆ ರಿಪ್ಲೈ ಕೊರಿಯೆ ಆರನ್ನ ಅಬೌಟ್ ಒಯ್ತಾನ ಮುರಳೊಂಜಿ ವೀಡಿಯೋದ ಬಗ್ಗೆ ಒಂದು ಕಮೆಂಟ್ ಬಾರ್ದೇರು ಬರ್ಡೇದನ ಅದನ್ನ ಸೊ ಯಾನ್ ರಿಪ್ಲೈ ಕೊರಿ ಐಕಾರ್ ಪಂಡೇರು ಯೂಟ್ಯೂಬ್ಡು ಎಂಚಿನ 1 ನಿಮಿಷ ಅಂತ ತೂಪೆ ಯೂಟ್ಯೂಬ್ ಒಂಜಿ ಪ್ರೀತಿಡ್ ರಿಪ್ಲೈ ಕೊರ್ಪುನು ಪಂಡ ಅವು ಈರೆ ಇರ್ಲಕ್ಕ ಫ್ರೆಂಡ್ಲಿ ಆದ ರಿಪ್ಲೈ ಏರ್ಲ ಕೊರ್ಪುಜೆರನ್ ಪಂಡೇರು ಎಕ್ಸಾಕ್ಟ್ಲಿ ನಾನು ರಿಪ್ಲೈ ಕೊರ್ಪೆ ಶೋರ್ ಕೊರ್ಪೆ ಎಂಡ ಮೋಕೆಡು ಕಮೆಂಟ್ ಮಲ್ತಿನಕ್ಲು ಅತ್ತನ ದಾಲ ಕ್ವೆಶನ್ ಕೇನ್ನಕ್ಲು ಅತ್ತನ ಎಂಚಿನ ಪಣ್ಣಕ್ಲೆಗ್ ನಾನು ರಿಪ್ಲೈ ಕೊರ್ಪೆ ಬೊಕ್ಕ ನೆಗೆಟಿವ್ ಕಮೆಂಟ್ ನಂಜಿಗಾರ್ನಕ್ಲೆಗ್ ಯಾನು ರಿಪ್ಲೈ ಕೊರ್ಪುನನೆ ಬುಡ್ತೆ ಒಂಜಿ 2 ಸಲ ಕೊರ್ತೆ ಇತ್ತೆ ಕೊರ್ಪುನನೆ ಬುಡ್ತೆ ಅಕ್ಲೆ ರಿಪ್ಲೈ ಕೊರ್ಪುನಾರು ಬೇತೆನೆ ಯಾನ್ ಎಲ್ಲ ರಿಪ್ಲೈ ಕೊರ್ದು ಎನ್ನ ಪಾಪದ ಕರ್ಮನ್ ದಾಯ್ ಜಾಸ್ತಿ ಮಲ್ಪುನು ಅಕಲ್ನ ಪಾಪಡ್ ಯಾನ್ಲ ದಾಯ್ ಭಾಗಿ ಆಪುನು
ಏಪಲ ಓವುಲ ಪಂಡಿನ ಅವಡು ಮಲ್ತಿನ ಅವಡು ಬುರ್ದು ಪೋಪುಜವು ಕರ್ಮದ ಲೆಕ್ಕ ಗ್ಯಾಡ ಒಂದು ಪೋಪುಂಡು. ಸೊ ಎಂಕ ಅವು ಬೊರ್ಚಿ ಪಂದ ಆತು ನನ್ನ ಮನಸ್ಸಿಗೆ ಯಾನ್ ನಂಬುದಿನ ದೇವರನ್ನ ಮನಸ್ಸು ಗಟ್ಟಿ ಮಂದಿರು ಒವ್ವೇ ನೆಗೆಟಿವ್ ಕಮೆಂಟ್ ತೊಂದಲ್ಲ ಎಂಕ್ ಬೇಜಾರ್ಲಾಪುಜಿ ಕೇರ್ಲಾಪುಜಿ. ಸೊ ಬುರ್ದು ಬಿಡ್ತೇನೆ ಈಗ ರಿಪ್ಲೈ ಎಲ್ಲ ಕೊಡ್ಪುಜಿ ಇತ್ತೆ ಇಂಚಿನ ಸಿಟುವೇಶನ್ ಇಂಚ ನಡತೊಂದುಂಡು ಗೊತ್ತುಂಡು. ಇಂಚಪುರ ನಮ್ಮ ನರಮಣಿನೇ ತಿನ್ಪು ನಂಚ ಮನ್ಪುವೆರು ಅಂಚಾದೆ ಇಂಚಪುರ ಆಪುಲ್ಲ ಐಕ್ ಮಾತ ಟೈಮು ಬೊಕ್ಕ ಆನ್ಸರ್ ಕೊಟ್ಪುಂಡು. ಇತ್ತೆ ಮಾತ್ರ ಸುಮಾರು ಕಮ್ಮಿ ಆತನ್ ಶಕುನಿನ ಜೋಕುಲು ಏರ್ಲ ಇಜ್ಜೆರು ಮೇ ಬಿ ಪೂರ ಅರ್ಧೊಂದುಲ್ಲೇರು ತೋಜರು ಕರ್ಮದ ಫಲ. ಸೊ ಯಾನ್ ಈ ವ್ಲಾಗ್ ನಿಡೆ ಮುಗಿಪುಗ ಪಂದು ಯಾನ್ ಇತ್ತೆ ಕೂಡ ಅಂದು ಮಂತೀನಿ ಕ್ಯಾಮರಾವತ್ತ ಬರ್ತೀನಿ. ಅಂಚಿನ ಡಿಸಿಲ್ವಾ ನೆಲ್ಸನ್ ಡಿಸಿಲ್ವರ್ನ ಮಿಸ್ಸಸ್ ಜೂಲಿಯಟ್ ಡಿಸಿಲ್ವನ ಜೂನ್ ವೈಫ್ ಜೂಲಿಯಟ್ ಡಿಸಿಲ್ವರ್ನ June 2 ಬರ್ಡೇಗೆ. ಸೊ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ಡೇ ಮಿಸ್ ಡಿಸಿಲ್ವಾ. God bless you, may all dreams comes true. ಬೊಕ ಹಾಯ್ ಪನ್ಲೆ ವೇರ್ಲ ಪಂತುಜೆರು ಆ ಮೋಕ್ಷ ಅದು ಸಾರಿ ಅನುಷ್ಕಾ ಅರ್ನ ನಯ ದಾದಮೆನ್ನ ನೈಟಿನ್ ಕಟ್ಟೊಂದುಲ್ಲ ಬುಡ್ಬೆ ಅತ್ತೆನ್ನ ನೈಟಿನ್ ಕುಡ್ಸು ಕಟ್ಟುಪಾಡೊಂದುಲ್ಲೆ ಕಾರುಲ ಇವಾಗ ಆತು ಪಗೇನೆನ್ನ ಅನುಷ್ಕಾ ದೇವಿಕಾ ಬಚ್ಚಾ ಓಕೆ ಅರ್ನ ರಡ್ಡು ಜೋಕಲ್ನ ಪುದರ್ ಪಂಡೇರು ಅನುಷ್ಕಾ ಬೊಕ್ಕ ಖುಷಿಯ ಮೋಕ್ಷ ಖುಷಿ ಅದಾದನ ಎಂಕ್ ನೆನಪ ಒಂದಿಜ್ಜಿ. ಓಕೆ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಜೋಕ್ಲೆ ಎಂಗಳ ಫೇವ್ರೇಟ್ ಆಂಟಿ ರಶ್ಮಿ ಆಂಟಿ ಅಂತೇಳಿ ಥ್ಯಾಂಕ್ ಯು ಸೋ ಮಚ್ ಬಚ್ಚು. ಓಕೆ ಈ ವ್ಲಾಗ್ ನಿಡೆ ಮುಗಿಪುಗ ಚಿಕ್ಕಗ ನನ್ನ ನೆಕ್ಸ್ಟ್ ವ್ಲಾಗ್ ಚಿಕ್ಕಗ ನನ್ನ ನೆಕ್ಸ್ಟ್ ವೀಡಿಯೋ ಆತ್ನೇ ಟೇಕ್ ಕೇರ್ ಬಾಯ್ ಬಾಯ್. ಎಲ್ಲದ ದಿನ ಇಂಕ್ ಸ್ಪೆಷಲ್ ದ ಹಾನರ್ ಓಕೆ ಮಿಸ್ಸಸ್ ಜೂಲಿಯಟ್ ಡಿಸಿಲ್ವನ ಜೂನ್ ಗಾಡ್ ಒನಸ್ಪುರ ಅಂಡ್ ಅಯ್ಯೋ ಎಕಡೆ ಅನ್ಬಾರಿ